ನಂಗೆ ಶೋಭೇಂದ್ರರೇ ಇದು ದುಂಬುಡ್ದು ಇಂಚಿದ ಆ ಒಂಜಿ ಬಲೆತ್ತ ಪ್ರಕಾರಗಳು ಏನು ಪನ್ಲೆ ಹೊರ ಏನ ಎಕಡೆ ಪನ್ಲೆಕ್ಕನೆ ನೂಲುಡು ಗೆತ್ತದು ಐಟ್ ಬಕ್ಕ ಐತವೇನು ನುಂಗಾದು ಜಾಯಿಂಟ್ ಮಲ್ತದು ಅಡೆಮುಟ ಪಂಡೆ ಐಟ್ ಬಕ್ಕ ನೇಕಾರ್ಯರ್ನ ಕೆಲಸ ಮಲ್ತೇರು ಕೊರ್ದು ದೀದು ಐಕ್ ಎಲ್ಲೆಲ್ಲ ಕಣ್ಣು ಕಟೊಂದು ಪೋದು ಅವೇನು ಇಡೀ ಬಲೆನ ಮಲ್ತೇರು ಬೀಪುನ ಬಲೆ ಮಲ್ತೇರು ತಗ್ಗ ಬಲೆ ಮಲ್ತೇರು ಐಟ್ ಇಂಚಿನ ಎಲ್ಲಿ ಪೊಡಿ ಎಟ್ಟಿ ಪತ್ತು ಅಂಚಿನ ಗೊರ್ತಲೇನು ಮಲ್ತೇರು ಈ ರೀತಿಯ ಪೂರ ಕಂತದ ಎಲ್ಲೆಲ್ಲಿ ಹಿಡಿದು ಮಲ್ಲ ಮುಟ್ಟಲ್ಲ ಬಲೆಯನ್ನು ಮಲ್ತಂಪೋಯರು ಒಂದು ನೇಕಾರ ವೃತ್ತಿಲ ಆಂಡ್ ಬಂದ ಲೆಕ್ಕ ಕೊಂಚ ಕೋಡಿ ಕೃಷಿ ಆಂಡ್ ಕೊಂಚ ನೇಕಾರ ಕೊಂಚ ಆಲದ್ ಬಂಡೇರು ಆಲದ್ರಲ್ಲ ತಾರ ಇದ ಮರ ಇತ್ತುಂಡು ಆ ಇತ್ತಿನೇನು ಅವೇನು ತೂದಕ್ಕೆ ಕೊನೊಂದು ಕೆಸರಡು ರಾಶಿ ಪಾಡ್ದು ಐತಮ್ ಇತ್ತು ಕೆಸರು ಪಾಡ್ದು ಕೂಡ ಅವಿತ್ತು ಉಲಾಡ್ದು ಅವೇನು ಕುರಿಪಾದು ಐತ ನಾ ಗೆತ್ತದು ಐಟ್ ಈ ನಮ್ಮ ಕತ್ತವದ ಬಲ್ಲು ಮಲ್ತೇರು ಅವೆಲ್ಲ ಮೀನುಗಾರಿಕೆ ಗಾಲೋಗು ಬೇಪುಗು ಅವೇನೇ ಸುರುಟು ಉಪಯೋಗ ಮಲ್ತಂತೆ ಐಟ್ ಪಕ್ಕ ಅಂಚಿನೇ ಸಪುರದನೆ ಜಾಯಿಂಟ್ ಮಲ್ತದು ಏಕಲ್ ಇಲ್ಲೇ ಪೋನಗಳ ಶಾಲೆಗೆ ಉದ್ದೋ ಕಟಿಯರಿಂದ ಅವೇನೆಕ್ಕಲು ಹಲೋ ನಲ್ಪಲ ಪಾದೇದು ಅಡ್ಕದಕ್ಲು ಬರ್ತದೆ ಮೀನು ದಿರ್ಪುಣಂಚಿನ ಒಂಜಿ ಒಂದು ಕ್ರಮ ಇತ್ತನೆ ದುಂಬುಡು ಅಂತ ಕಡಲ ಜಿಲ ವೆಕ್ಲಮ್ ಅಂತ ಒಂಜಿ ಅವೇ ಕೇಪದ ಮರಣಂಜಿನ ವಾಂಡತ್ತೆ ಅವು ಸಂಪ್ರದಾಯ ನಂಚಿನಂಜಿ ಅವಿರೇಗ ಗೊತ್ತುಪ್ಪು ಕಾಪುವ ಜಲದ ಗೊತ್ತುಂಡು ಕಾಪುವ ಜಲದ ದೈವ ಕಟ್ಟಣ ನಂತ ಗೊತ್ತುಪ್ಪು ನತ್ತೇರೆ ಸರಿ ಅಣ್ಣ ಪಡವಡು ಬೇಲೆ ಮಲ್ದಿನ ದೈವಲ ಉಂಡು ಒಂಜಿ ಬೊಬ್ಬರಿ ಈಚೆ ಬಲೆತ್ತ ಬನ್ಲಿ ಐಟ್ ಪಕ್ಕ ಆಲದ್ದ ಬಂಡೆ ಅವು ತೋರ ಆಲದ ರಂಪುಣಿದಕ್ಕೆ ತೋರದ ಆಲದೇ ಬೋರ್ಡು ಐಟ್ ಬಕ್ಕ ಅವು ಕೆಲವು ಕಿಲೋಮೀಟರ್ ದಾತು ಆ ರೋಪುಡೆ ಪಾಡ್ದು ಬೇತನೈಕ್ ಒಡದಿದ್ದು ಪಡ್ಡಾಯ್ದ ಮೀನಿಗೆ ಐಟ್ ಒಯ್ತೊಂದಿತ್ತು ಐಟ್ ಪಕ್ಕ ನುಗ ಬರ್ಕೊಂಡು ರಂಪಣಿದಕ್ಲೆ ಕ್ಲಾಶ್ ಬಂದಾಗ ಫಸ್ಟ್ ದೂಪಿನ ನುಗ ಏರು ಪಾಡಿ ಏರು ಅವೆಲ್ಲ ತೂ ಅಂತೀರ ಅದಾಗ ತೆನ್ಕಾಯಿ ಸೈಡ್ ಪಾಡ್ವೇರು ಅಕ್ಕಲು ಬಲಕಾಯಿ ಸೈಡ್ ಮೀನು ಉಪ್ಪುಂದ ಐಟ್ ತುಂಬ ಓಡೋಡು ಪೋದು ನಿಶಾಲೇನು ತೊಜ್ಕೊ ಅಂತೀರ ನುಗ ಪಾಡೋನ್ ಪನ್ನಾಗ ಬಲೆ ಐಟ್ ಪಕ್ಕ ಬಲೆ ಬರ್ಕೊಂಡು ಐಟ್ ತುಂಬ ರೋಪ್ ಉಪ್ಪು ಐತ ಮಿಡ್ಲ್ ನುಗ ಅಂತ ಬಂದ್ಕೊಂಡು ಅವೊಂಜಿ ತುಂಡು ದಂಡದಲ್ಲಿ ಕಪ್ಪು ಐಕ್ ಬಲ್ಲದ ಕೊಕ್ಕೆ ಅಪ್ಪು ರೆಡ್ ಸೈಡ್ ಅಂಚ ಅವು ಪಾಡ್ನ ಒಂಜಿ ಏರ್ ಫಸ್ಟ್ ಪಾಡ್ವೇರು ಅಕ್ಲೆ ಚಾನ್ಸ್ ಒಯ್ಟ ಮೀನುಂಡುಡ ಆ ವಾಡದಕ್ಲೆ ನಿಶಾನೆ ಕೊರ್ಪೇರು ಐಟ್ ದುಂಬು ಪೋ ಸರ್ಚ್ ಮಲ್ಪೇರು ಅಕ್ಲೆ ಮಲ್ತದು ಈ ರೀತಿ ದಂಡ ಲಕಾಯಿ ಇರುಂದಾಂಡ ಅವು ಬಡೆಕಾಯಿ ಸೈಡ್ ಉಂಡು ಇಂಚಿ ಲಕಾಯಿಡ ತೆನ್ಕಾಯಿ ಸೈಡ್ ಮೀನುಂಡು ಐಕ್ ಸರಿಯಾದ ಅಕ್ಲೆ ಬಲ್ಲೆ ನಾಕೊಂದು ಪೋಪೇರು ಆ ರೀತಿ ಮೀನು ಪತ್ತನ ಬಕ್ಕ ಬಲ್ಲದ ಈತ ಐಟ್ ಮಸ್ತ್ ಟೈಪ್ ಉಂಡು ಬಲೆ ಉಂಡು ಅವೇನೇ ಫಸ್ಟ್ ಮೀನುಗಾರಿಕೆಗ್ಲ ಗಾಲೋಗ ಐಕನಿಕ ಪೂರ ಒಯ್ತೊಂತೇರು ತೂದೆಟ್ ಕಲ್ಲ ಬಲ್ಪುಗ್ಲ ಪೂರ ಐತನೇ ಬಲ್ಲಡ್ ಪೂರ ಒಯ್ತೊಂಚಿನ ಪದ್ಧತಿ ಐಟ್ ಪಕ್ಕ ಕ್ರಮೇಣ ಸಂಗೀಸ್ ಬತ್ತುಂಡು ಐಟ್ ಪಕ್ಕ ಒಂದು ಬಲ್ಲಡ್ಲ ವ್ಯತ್ಯಾಸ ಅವನುಂಡು ಈತ ಮಿಷಿನ್ ಬರ್ಪುನಂಚಿನ ಬಲೆ ಕಟ್ಟಂಚಿನ ಪದ್ಧತಿ ಪೂರ ಬೈದೆ. ಹಲೋ ಹಲೋ ನಮಸ್ಕಾರ ನವೀನ್ ನಮಸ್ಕಾರ ಬಲ್ಲೆ ಕೆಲವರು ಮೀನ್ ತಿನ್ಪುಜರು ಮೀನ್ ತಿನ್ಪಲಗಳಿಗೆ ಕಡಲ್ ಒಂಜಿ ವರದಾನ ಪಂಡ್ಪರ ಟೆಂಚ ಖಂಡಿತ ಕಡಲ್ದ ಮೀನು ಪಕ್ಕ ಆಯ್ತ ಉತ್ಪತ್ತಿ ಪೂರ ಬಂದಾಗ ಈ ಗೊಬ್ಬರ ಪೂರ ಮಲ್ಪರೆಗೆ ಮೀನ್ದ ಬಕ್ಕ ಆಯ್ತ ಮೀನ್ದ ಎಣ್ಣೆ ಮಸ್ತ್ ಯೂಸ್ ಹಾಕೊಂಡತ್ತೆ ಈ ಜೋಕ್ಲೆಗ್ ಕೊರ್ಪೆರೆ ಕಾಡ್ಲಿವರ್ ಆಯಿಲ್ ಪೂರ ಮಲ್ಪರೆ ಬಕ್ಕ ಟಿನ್ ಫುಡ್ ತಿನ್ನದ ಮೀನು ಮಲ್ಪರೆ ಪುರ ಅವು ತಿಂದ ಫುಡ್ ಮಲ್ಪರೆ ಪುರ ಮೀನನ್ನ ಯೂಸ್ ಮಲ್ಪುವೆರು ಸರಿ ತೂಕ ಇತ್ತ ನಮ್ಮ ಮೀನ್ ಪತ್ತುನೆತ ಬಗ್ಗೆ ವಿಶೇಷವಾದ ಇದು ಕೆಲವರು ಮೀನ್ ತಿನ್ಪುಜೇರು ಬಂಡಾರತ್ತೆ ಇತ್ತೆ ನಮ್ಮ ಮೀನು ಕಡಲ್ದ ಉಡಾಲ್ಡ್ ಮಲ್ತಿನ ಮೀನ ಬೋಂಟೆದ ಆ ಮೀನದ ಎಣ್ಣೆ ಅತ್ತಡ ಬೇತೆ ಬೇತೆ ರೀತಿಯ ಮೀನದ ಆಯ್ತಾ ಚರ್ಬಿ ಆ ಬೇತೆ ಬೇತೆ ಮರ್ದಲೆಗೆ ಉಪಯೋಗ ಮಲ್ಪುವೇರು ಮಾತ್ರೆಲೆಗೆ ಉಪಯೋಗ ಮಲ್ಪುವೇರು ಅಪಗ ಮೀನದ ತಿನ್ನಂದಿನ ಕುಲ್ ಏರ್ಲ ಇಕ್ಕಿಂದೆ ಬನೋಲಿ ಈಗ ಒಮೆಗಾ ಫ್ಯಾಟಿ ಆಸಿಡ್ ಜಾಸ್ತಿ ಇತ್ತ ಭೂತಾಯ್ದ ಎಣ್ಣೆಗೆ ಮಸ್ತ್ ಇತ್ತ ಬೇಡಿಕೆ ಉಂಡು ಇತ್ತ ಕ್ಯಾಪ್ಸೂಲ್ ಮಾತ ಬರ್ಪುಂಡು ಐಕಾದ ಅಂಚಾದ ಮೀನ ಬೋಂಟೆ ಉಂಡತ್ತೆ ಇಡೀ ಮನುಷ್ಯ ಬದುಕಿಗೆ ಅವು ಒಂಜಿ ರೀತಿದ ಆರೋಗ್ಯವನ್ನು ಕೊರ್ಪಿನಂಚಿನ ಆ ಒಂಜಿ ಪೌಷ್ಟಿಕಾಂಶ ಕೊರ್ಪಿನಂಚಿನ ಬೇಲೆ ಏರ್ಲ ಐಟ್ ವೆಜ್ ನಾನ್ ವೆಜ್ ಇಂದ ಪನರೆಜ್ಜಿ ನಿತ್ತ ಕಾಲು
ಮತ್ತೆ ವೆಜ್ ಕ್ಯಾಪ್ಸೂಲ್ ಬೈದಿನಿ ನಿನ್ನ ಕ್ಯಾಪ್ಸೂಲ್ ಮಲ್ಪನೆ ಕೈ ಕಂಜಿದ ಒಂದು ಹಿಡ್ದೆ ಅವೇನು ಆಯ್ತಾ ಎಲುನೆ ಕಡೆಯದ್ದು ಮಲ್ಪನ ಜಿಲೈಟಿನ್ ಮಲ್ಪನ ಐತೆ. ಹಲೋ ನಮಸ್ತೆ. ನಮಸ್ತೆ ತಲ್ಲೆ ಸೂರ್ಯ ಪ್ರಸಾದ್ ಬಂಟ್ವಾಳ. ದುಂಬಾತ್ ಎಂಕಲ್ನ ಕಡಲಪ್ಪೆ ಜೋಕ್ಲೆಗೆ ಸೊನ್ಮೇಲು ದಯಪಂಡ ಅಕ್ಕದು ಸಾಹಸ ಬಂಪುನ ಅಕ್ಕಡ ಕಲ್ಪೋಡು ದಯಪಂಡ ನಮ್ಮ ಕಡಲ್ ಬೋಂಟೆ ಮನ್ಪುಡು ಬಂಡ ತುಲೆ ಬಾಕಿ ಸ್ವಲ್ಪ ಎಂಚನ ಮನ್ಪೊಲಿ ಮಿಲಿಟರಿ ಎಂಚನ ಅಂಚೆನೆ ಕಡಲ್ ಬೋಂಟೆ ಮನ್ಪುನ ಅಂಚೆನೆ ದಯಪಂಡ ದುಂಬು ರಾಣಿ ಅಪ್ಪಕ್ಕನ ಸೈನ್ಯಡು ಒಂದುವೇ ಮೊಗವೀರೇವೆ ಆ ಸೈನ್ಯಾಧಿಪತ್ಯಗಳಾದ ಮೆರೇನಕುಲಕುಲು ಇಡೀ ಕಡಲ್ ಪೋರ್ಚುಗೀಸ್ ಬ್ರಿಟಿಷರು ಮತ್ತ ಬಂದಾಗ ಹೊಂದಾಣಿಕೆ ಆದ ನಮ್ಮ ನೇನು ಕಾತಿನಂಚಿನ ಮೊಗವೀರ ಸಮಾಜ ಪಂಡ ನಮ್ಮ ಮರಕಲ್ಲಿಂದ ಪನ್ಪ ಅಕ್ಲಿಗೆ ದುಂಬಾಯಿನ ಸೊನ್ಮೇಲು ನನ್ನದಾದ ಪಂಡ ದುಂಬುನ ಇನ್ನೊಂದಿತ್ತು ನಮ್ಮ ತುಂಗಕ್ಕ ಮರಕಲ್ಲಿನ ಬರಂತೇರಿ ಒಲ್ಪತ್ತು ಪಂಡ ಉಡುಪಿದ ಬತ್ತದ ಬಂಡವಾಳದಂಚಿ ಬತ್ತದ ಮುಲ್ಪ ಬೇರೆ ಮಂತ ಪೋಂತೇರಿ ಬೀಚ್ ರೋಡ್ ಬಂಟ್ವಾಳ ಮತ್ತ ಮರ್ಯಾದಗಾನಾಗ ಅರಿಪತ್ತ ಪೋಂತೇರಿ ಅಪ್ಪಗೆ ಎಂಚೆಂಚಿನ ಮೀನು ಮತ್ತಿಂತ ಅವೇ ಪದ್ಧತಿ ಇಜ್ಜಿ ನಿಜವಾದ ಇತ್ತೆಲ್ಲ ಮಂತನ ಇರ್ತೇವೆ ಗ್ರಾಮೀಣ ಪ್ರದೇಶಗಳನ್ನೇ ಕಾಡು ಇತ್ತೆ ಮತ್ತ ವೈಕಂಡು ಬರ್ಕೊಂಡು ಅಂಡ ಆ ಇತ್ತಿತ್ತಿನ ಪೊರುಳು ಆ ಒಂಜಿ ವ್ಯವಹಾರ ಒಂದು ದಯಪಂಡ ಇಟ್ಟು ಕಾಸಿಚ್ಚಿ ನಮ್ಮ ಅರಿಕೊರ್ಪ ಮೀನ್ ಕೊರ್ಪೆ ಏತೊಂಜಿ ಪೊಟ್ಲದ ಕಾರ್ಯಕ್ರಮ ಒಂದು ಕಾರ್ಯ ಅಂಚೆ ನಮ್ಮ ಪನ್ಪುನು ನಾನು ಡೀಪ್ ಫಿಶಿಂಗ್ ನಡತೆ ಅವೇನೊಂಜಿ ಡೀಪ್ ಫಿಶಿಂಗ್ ಪಿದಾದಕ್ಕಲು ಬರ್ತದ ಮನ್ಪಿರತ್ತೆ ಅವೇನೊಂಜಿ ಅವಾಯ್ಡ್ ಮನ್ಪೊಡು ನಾನು ಒಂಜಿ ನಮ್ಮ ಗಡಿ ದಾಟದ ಪೋನಾಗಿತ್ತ ಕೇರಳ ಶ್ರೀಲಂಕಾ ಇಂಚೆ ಪೋಪತಿ ಪೋನಾಗದಲ್ಲಿ ಹೆಚ್ಚು ಕಮ್ಮಿ ಇತ್ತಂಡ ಅವು ನಮ್ಮ ಕೇಂದ್ರ ಸರ್ಕಾರ ಒಂಜಿ ಮಂತದ್ದು ಅವೊಂಜಿ ರೂಲ್ಸ್ ಅಂಡ್ ರೆಗ್ಯುಲೇಷನ್ ಒಂಜಿ ಎಡ್ಡೆ ಮಂತದ ದಾಯಿ ಗೊತ್ತುನೆ ದಾಯಿ ಬಂದ ಜೈಲು ಶಿಕ್ಷೆಡ್ ಅಲ್ಪ ಜೈಲಿಗೆ ಮತ್ತ ಪಾಡುವೇರಿ ಅವು ಒಂಜಿ ಬಾರಿ ಒಂಜಿ ಬೊಚ್ಚಾನ್ನ ಒಂಜಿ ಇಂದು ಐನೊಂಜಿ ನಮ್ಮ ಕೇಂದ್ರ ಸರ್ಕಾರ ಪ್ರತಿ ಒಂಜಿ ರಾಜ್ಯ ಒಂಜಿ ನೀತಿ ಒಂಜಿ ಕನಪನ ಒಂಜಿ ಎಡ್ಡೆ ಅನ್ಪಂದು ಎನ್ನ ಒಂಜಿ ಅನಿಸಿಕೆ ಏಕನೀತಿ ಒಂದೇ ರೀತಿಯ ನೀತಿ ಎಂಕಲ್ನ ನೀತಿ ದಾದಕ್ಕೆ ಕಡಲ್ದ ಉಡಾಳ್ದು ಮೀನ ಬೋಟೆ ಮಲ್ತದು ದುಮ್ಮದ ಕಾಲೋಡು ಎಂಚ ಬದುಕೊಂಡಿತ್ತೇರಿ ಅವೇನು ಮತ್ತೆ ತೆರಿಪವನಂಚಿನ ಬೇಲೆ ಮಲ್ಪೋಡು ಇತ್ತೆ ಆ ರಂಪುಣಿದ ಕಾಲದ ಇರ್ನ ಕೆಲವು ಅನುಭವಲೇನು ಪರೋಡು ಕಡಲ್ದ ಬರಿಟ್ ಬಹುಶಃ ರಂಪಣಿ ಬುಡು ಅವರ ಅಂಬೆ ಪಾಡಿನ ಕ್ರಮ ಬನ್ಲೆಗೆ ರಂಪಣಿ ವೈಪುನಾಗ ಎಲ್ಲ ಎಲ್ಲ ರೇ ಯಾಲ ಎಲ್ಲ ಬೋಲೆ ಯಾಲ ಈ ರೀತಿ ಪನ್ನೊಂದು ಬಡವನು ಜಾರವನು ಅಂಚಿನ ಸಿಸ್ಟಮ್ ಇರ್ತಂಡು ಒಯ್ ಪನ್ನಗೆಲ್ಲ ಪನ್ನೊಂದು ಇರ್ತಾರೆ ಈಗ ಅಂಬೆ ಪಾಡು ಮುಂದೆ ಅಂಬ ಪಾಡುನು ಆಲೆಲೆ ಒಂದು ಮೀನು ಪದಂ ಪೋನಾಗ ಕಲ್ಲಿಡ್ ಪಾಡ್ದು ಅರಬ್ಬಿ ಶಬ್ದಗಳು ಮಸ್ತ್ ಉಂಡು ಅರಬ್ಬಿ ಶಬ್ದಗಳು ಬೈದುಂಡು ಅವು ದುಂಬೂಡ್ದಿಂಚಿಲ ಅರಬಿಯರ್ನೊಟ್ಟು ನಮ್ಮ ವ್ಯವಹಾರ ಇತ್ತಿನೇಟ್ ಆಗ್ತದೆ ಸ್ಪೆಷಲಿ ಇತ್ತೆ ರಾಣಿ ಹಬ್ಬಕ್ಕನ ಹೆಂಚಿನ ಆತಂಡೆ ಅಂಚನೆ ನಮ್ಮ ಮುಲ್ಕಿದಲ ಅರಸುಲೇರ್ನೈಟೆ ರಾಣಿ ಚೆನ್ನಮ್ಮ ಬನ್ಪಿನಲ್ಲ ಆತಂಡೆ ಅವು ಹೈಡ್ ಆತಂಡೆ ಇನಿ ಮುಟ್ಟಲ್ಲ ಬೊಲ್ಪು ಬೈದಜ್ಜಿ ಒಂದು ವಿಶ್ವವಿದ್ಯಾಲಯ ತೂಣುಂದ ಅವ್ಲ ತೋಜುಂಡು ಬಾರಿ ಮಲ್ಲ ರೆಡ್. ಹಲೋ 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 ಪಲ್ಲೆಣ್ಣ ಲೇಟ್ ಆದದ್ದು ಎಕಡೆ ಶುರು ಆತಲೆ ಸುಭಾಷ್ ಚಂದ್ರ ಕಣ್ಣೋ ತೀರ್ಥ ನಮ್ಮ ಎಡಮಾಂಟೆಗೆ ಶುರು ಆಪಡತೆ ಅಂದ ಬಾರಿ ಇಂಟ್ರೆಸ್ಟಿಂಗ್ ಮೀನ್ ಅಂದವೆ ಚೂರು ಬಾತಾರೆ ಬಲ್ಲೆ ಬಾತಿರ್ಲೆ ಇತ್ತೆ ಈ ರಂಪಣಿದ ವಿಷಯನೇ ಒಂಜಿ ಮುಂದುವರಿಸಿದ ಬಾತಾರುಂಡ ಈ ರಂಪಣಿ ಇಂಚಿಪದ ವರ್ಷಲೇಡೆ ಅವು ದಾಯೆ ಮಸ್ತ್ ಕಮ್ಮಿ ಆತನಿತ್ತೆ ರಂಪಣಿ ಇತ್ತೆ ಬೋವಿ ರಾವಡ್ ಅತಂಡ ಮೊಗವೀರಿ ರಾವಡ್ ಅತ್ತಂಡ ಪುಸುಲೆ ರಾವಡ್ ಅಂಡ ಮೂಜಿ ವರ್ಗದ ಅಕ್ಕಲು ಸಾಮಾನ್ಯವಾದ ಕರಾವಳಿ ಮೀನು ಬತ್ತನಾಗಲಿ ಗೊತ್ತಂಡಿ ಅವು ಮಂಜೇಶ್ವರದ ಅಜ್ಜದ ಬಡಿ ಪುಸುಲೇರುಲ್ಲೇರು ಇಂಚಿಡು ಬೋವಿಲುಲ್ಲೇರು ಮಧ್ಯೋಡು ಇಂಚಿಡು ಮೊಗವೀರೇರುಲ್ಲೇರು ಅಂದೆ ಅದ ರಂಪುಣಿಯೇ ಬಾರಿ ಕಮ್ಮಿ ಅವನ್ ಬಜಿ ಮೀನು ಬತ್ತನ ಮಲ್ಲ ಮಟ್ಟದ ಮೀನು ಬರ್ತದ ದಾ ಇತ್ತೆ ಕಮ್ಮಿ ಆತನ ಓ ಅಣ್ಣ ಓ ಇತ್ತೆ ಇದು ಎರು ಕಟ್ಟದ ದುಪ್ಪು ನಮ್ಮ ಸಾಲಿಗೆ ದತ್ತೊಂದಿತ್ತತ್ತೆ ಅವು ಇತ್ತದಾಯ ಕಮ್ಮಿ ಅಂಡ್ ಏರು ಕಾಟದ ದತ್ತೊಂದಿತ್ತ ಕೃಷಿ ಮಲ್ತೊಂದಿತ್ತತ್ತೆ ಇನಿ ಅವು ತನಕ ತೂವರೆ ತಿಕ್ಕುಜಿದಾಯಗ್ ಆಂಡ ಏರು ಕಟ್ಟದ ಕೃಷಿ ಮನ್ಪುನೇಕಲ ನಿತ್ಯ ಬದುಕದ ಅಂದ ಬಂಜಿಗೆ ಓಡಾದ ನಿತ್ಯ ಈ ಕರ್ಮ ಮನ್ಪುನಂಚನ ಈ ಮೀನು ಪತ್ತನ ಮೀನುಗಾರಿಕೆ ಉಂಡತೆ ಅವು ಐದು ಸಂಪೂರ್ಣ ಡಿಫರೆಂಟ್ ಇತ್ತದ ಕೃಷಿ ಡಿಫರೆಂಟ್ ಅಂದ ಅವು ಯಾನ್ ದಾಯಿರೇ ಪನ್ಪಿನ ಕೇಂಡ ದುಂಬು ಓಡ್ತಿನಾತ್ ಜನತ್ತೇರು ಜವನೇರಿತ್ತೇರು ಆ ಸಮೂಹ ಮೀನುಗಾರಿಕೆ ಮಲ್ಪರೆ ರಂಪಣಿಗೆ ಅವೊಂದಿತ್ತಡು ಇನಿ ಆ ರಂಪಣಿ ಮಲ್ಪರೆ ಪೋಡುಂದಾಂಡ ಐಕ್ ಅಂಚಿನ ಜವನೇರ್ನ ವ್ಯವಸ್ಥೆ ಒಂಜಿ ತಿಕ್ಕುಜಿ ಐಡ್ದು ಬೊಕ್ಕ
ನಮ್ಮ ಎರು ಬುಡ್ದು ಎಂಚ ಟ್ರ್ಯಾಕ್ಟರ್ ಕನತ ಪನೆ ಬುಡ್ದು ಎಂಚ ಪಂಪು ಕನತ ಅಂಚೆನೆ ಅಲ್ಪಲ ಸಿಂಗಲ್ ಓಡ ಕೊಂತಲ್ ಓಡ ಬುಡ್ದು ಮಲಮಲ್ಲ ಶಿಪ್ಪಿಂಗ್ ಬೋಟುಲು ಬತ್ತಡು ಇಂಚೆ ಹೋಗು ಮಲಮಲ್ಲ ಬಲೆಕುಲು ಬತ್ತಡು ಹೊಸ ಹೊಸ ಮೀನುಗಾರಿಕೆದ ತಂತ್ರಗಳು ಬತ್ತಡು ಆರ್ ಪಂಪಣಿದ್ದವನ್ನಾಗ ಕೈರಂಪಣಿ ಇತ್ತದಾದ ದುಮ್ಮು ಮೀನು ಕಡಲ ಕರೆಕ್ ಬರೋದು ನವೇನು ಬಕ್ಕ ಈ ಪನ್ಲೆಕ್ಕನೆ ಒಂದು ಲಾಸ್ಟ್ಗೆ ಸಸೀತ್ಲೂಡೆ ಮೀನು ರಂಪಣಿ ಎಂಡಾಯಿನಿ ಸಾಧಾರಣ ಎನ್ಪತ್ತೊಂಜಿ ಒಂಜಿ ರಂಪಣಿ ಇತ್ತುಂಡು ಯಾನ್ ಎಕಡವರ ಪಂಡೆ ಅಜ್ಪತ್ತ ಮೂಜಿ ರಂಪಣಿಡು ಲಾಸ್ಟ್ಗೆ ಎಂಡಾಯಿನಿ ಪನ್ನಾಗ ಕದಿಕೆದ ಊರುಡು ನೆಕ್ಕೆ ಕಾರಣ ಉಂಡು ನೆತ್ತ ಬಗ್ಗೆ ಯಾಂತ್ರಿಕೃತ ಬನ್ನಾಗ ಒಂಜಾತು ಹೋರಾಟಲಾಂಡ್ ಕೇಸುಲಾಂಡ್ ಬಕ್ಕ ನೆಟ್ ಯಾಂತ್ರಿಕತ ಬೋಟುಡು ಇರು ತೆಪ್ಪ ಮೀನುಂದುಪ್ಪುಂಡು ಹೆಚ್ಚಿನ ಆದುಪ್ಪುನು ಭೂತ ಇಲ್ಲ ಬಂಗುಡೆಲ್ಲ ಬಾರಿ ಜೋರುಡು ಮೀನುಡು ಚಿಕ್ಕೊಂತುಂಡು ಆ ತೆಪ್ಪನೆ ಪೋದು ಅಲ್ತಿರ್ದಡೆಗೆ ಬಲೆ ದೀದು ಅಲ್ತಿರ್ದ ಮೀನು ಪತಂ ಪೋಯರು ಮೂಲು ನಮ್ಮ ಉಡೋಡುಂದಾಂಡ ಕಾಂಡೆ ಬುಡುಂದಾಂಡ ಬಯ್ಯ ಮುಟ್ಟಲ್ಲ ಅವೇನು ಒಯ್ಪುನನೆ ಬಂಗಾಂಡ್ ಜನಕ್ಕುಲೆಗೆ ಸುಲಭ ತಿಕ್ಕೊಂಡು ಅಲ್ತಿನೇ ಕ್ಯಾಚಸ್ ಮಲ್ತೇರು ಅವೇನು ಪತ್ತೊಂದು ಪೋಯರು ಒಂದು ಸರಳ ರೀತಿ ಇಡಾಂಡ್ ಆ ಕಲೆಗೆ ಯಾಂತ್ರಿಕತೋಡು ಬೇಗ ಪೋರಾಂಡ್ ಅಂಚಾದ ಈ ಮೀನುಗಾರಿಕೆ ಅಂಡ್ ಬಕ್ಕಲ ಭೂತಾಯಿ ಪನ್ಪಿನೇ ಅವು ಒಂಜಿ ಸಸ್ಯಾಹಾರಿ ನಿಜವ ತೋರಪಂಡ ಅವು ಪಾಚಿನ ತಿಂದು ಬದುಕು ನಂಚಿನ ಭೂತಾಯಿ ಅಂಡ್ ಐಟ್ ಕೆಪಿತ ಮುಖಾಂತರ ನೀರು ಪೋಪಿನ ಐಟೊಟ್ಟು ತೆತ್ತಿದೆಲ್ಲ ಪೋಣುಂದಂಡ ಅವು ಪರಿಪೂರ್ಣವಾದ ಸಸ್ಯಾಹಾರಿಯಿಂದ ತಾಪುಜಿ ಅಂಚಾದ ಇಂಚೆನೆ ಎಲ್ಲೆಲ್ಲ ಮೀನು ಎಕಡೆ ಉಂದು ಬಂಡೇರು ಮುಡವು ಬಂಡೇರು ಮುಡವುಲ್ಲ ಎಲ್ಲಿಯ ಮುಡವು ಇತ್ತಂಡ ಮುಡವನ್ನು ತಿನ್ಪಿನವು ಅಂಚಾದ ಒಂಜೆಟ್ಟು ಪಾಡು ಒಂಜೇ ಲೆವೆಲ್ ಜನ ಒಂಜೊಂಜೆಟ್ಟು ಮುಡವು ಪಾಡು ಆ ರೀತಿ ಡಾಪಿನ ಎಲ್ಲಿಯ ಮೀನಿನ ತಿಂದು ಬದುಕು ನಪ್ಪುಂಡು ಬಕ್ಕ ಕಿವಿರ್ದ ಮುಖಾಂತರ ತೆತ್ತಿನ್ಗೆ ತಂದು ಐಟು ನೀರನ್ನು ಬುಡ್ದು ಐಟು ಅಕಲೆ ಆಹಾರ ತಿಕ್ಕೊಂಡು ಐಕ್ ಬೇತೆ ಬೇತೆ ಎಲ್ಲಿಯ ಜಂತುಲನ್ನು ತಿಂದು ಬದುಕು ಪ್ರಶ್ನೆಗೆ ಉತ್ತರದಾದ ಅಂತ ಬಂದಾಗ ನಮ್ಮ ಕಾಲ ಬದಲಾನಾಗ ಮೀನುಗಾರಿಕೆ ಪೂರ ಬದಲಾನಾಗ ವೈಜ್ಞಾನಿಕ ರೀತಿಯ ಸವಲತ್ತುಲು ಬಂದಾಗ ದುಬ್ಬುದ ಪರಂಪರೆತ್ತ ಆ ವ್ಯವಸ್ಥೆಯಲ್ಲಿ ನಮ್ಮ ಬುಡೋಡ ಹಾಕ್ಬಿಡ ಸರಿ ಬೊಕ್ಕ ವಾತಾವರಣ ಈ ರೀತಿ ಮರೆಯಲೋಗ ಮೀನು ಜಾಸ್ತಿ ದಾಯ ಬರ್ಕೊಂಡು ಆಯ್ತ ಉಷ್ಣಾಂಶ ಕಮ್ಮಿ ಇಪ್ಪುಂಡು ನೀರ್ದ ಉಷ್ಣಾಂಶ 27 ಡಿಗ್ರಿ ಸೆಲ್ಸಿಯಸ್ ಹಿಡ್ದು ಚೂರು ಹೆಚ್ಚನ್ನ ಮೀನು ಕರ ಕುಡ್ದು ಪಿರಬೇಕು ಐಕ್ಲ ನೀರ್ದ ಉಷ್ಣಾಂಶದ ಮಿತ್ತೆ ಐಕ್ಲು ಇತ್ತ ಕರ ಬರ್ಪಿನಿತ್ತೆ ಮರೆಯಲೋಗ ಮೀನು ಜಾಸ್ತಿ ಬರ್ರ ಕಾರಣವೇ ಅರೆಗೊಲಾನಕ್ಕೆ ಅವು ಕಮ್ಮಿ ಒಂದು ಹೋಗ್ಬೇಕು ದುಂಬು ಕೈರಂಪಣಿ ಪಾಡ್ದು ಕಡಲ ಕರೆಟ್ಟೆ ಮೀನು ಪತ್ಕೊಂಡಿತ್ತೇರು ಇತ್ತ ಬೇತೆ ದೂರ ಹೊಡೆದು ಪೂರ ಪತ್ತರ ಶುರು ಮಾಡ್ತಾರೆ ಕರೆ ಬರ್ಪಣೆ ಸಾಧ್ಯತೆ ಇಜ್ಜಿ ಬಾರಿ ಒಂಜಿ ಅಪಾಯದ ಒಂದು ಇಂಚೆ ಬಂದಂಗ ಈ ಟ್ರಾಲರ್ ಬಂದು ಒಯ್ಪೇರು ಐಟ್ ಬುಲ್ ಟ್ರಾಲರ್ ಒಯ್ಪೇರು ಐಟ್ ಎಲ್ಲೆಲ್ಲ ಕನ್ನದ ಬಲೆ ಪಾಡ್ದು ಮೀನನ್ನು ಒಯ್ತದು ಐಟ್ ಮಲ್ಲ ಮೀನಿಗೆ ಎತ್ತದು ಬರೀ ದಿನ ಪಿರ ಕಡಲಿಗೆ ದಕ್ಕುವೇರು ಒಂದು ಮಸ್ತ್ ಮೀನಿನ ಕಿಂಜಿಲು ಸಂಖ್ಯೆ ಕಡಿಮೆ ಹಾಕೊಂಡು ಬೊಕ್ಕ ಮೀನುಲೆಗೆ ತೆತ್ತಿದವರೆಗೆ ಬೋಡಿತ್ನಾಥ ಕಾಲಾವಕಾಶ ಕೊರಂಜನೆ ಮೀನು ಪತ್ತನಂಚಿನ ಒಂದು ಮಾತ ಕೆಲವು ವೈಜ್ಞಾನಿಕ ಸತ್ಯಲು ಮಾತ ಉಂಡು ಒಕ್ಕ ಒಂಜಿ ನಮ್ಮ ನೆನಪುದಿಯೋಡು ದಾದಕೆಂಡ ಆನಿದ ಕಾಲುಡು ಆ ರಂಪಣಿದ ಕಾಲುಡು ಅಂಬೇಲೆತ್ತೊಂದು ರಂಪಣಿ ವೈಪೊಂದಿತ್ತಿನಂಚಿನ ಕಾಲುಡು ಅಕಲು ಕುದುಪೆನುಪ್ಪುನು ಪತ್ತೊಂದು ಪೋದು ಅವೇನು ಉಂಡುದು ಆ ಕಡಲ ಬರಿಟ್ಟು ಅಕಲು ಅಂದು ಪೊದಿಕೆನುಪ್ಪು ಕಟೊಂದು ಪೋದು ಅಕಲು ಕಡಲ ಬರಿಟ್ಟು ಬೈದಿನಂಚಿನ ಬಂಗ ಆ ಉಡೆಮುಟ್ಟ ಅಂದ್ಕೇಂಡ ಒಂದು ಎಂಕಲು ಹಿರಿಯರು ತೂವೊಂದಿತ್ತ ಎಂಕಲ ಮುಕ್ಕೋಡು ಒಂಜಿ ಬಾಬು ಮರಕಾಲ್ ಎಂದಿತ್ತೇರೆ ಅಕಲ್ನ ಇಲ್ಲಾಡು ತೂಣುಂದಾಂಡ ಒಂಜಿ 2-10 ಜವನೇರು ಆ ಜವನೇರ್ನ ಜುವ ಎಂಚಂಡು ಕೆಂಡ ಕಾರ್ಡ್ ಕೆಂಚಿ ರೋಮ ದಾಯಕೆಂಡ ಇಡೀ ಅರೆಗಾಲ ಇಡೀಲ ಆ ಕಡಲ್ಡು ಆ ಉಪ್ಪಿ ನೀರಿಡೇ ಆಕಲು ಬೇಲೆ ಮಲ್ತೊಂದು ಉಪ್ಪುನೆಟ್ಟ ಹತ್ರ ಆ ಜುವ ಆ ಅಂಚ ಬುಲೆ ಒಂದಿತ್ತಂಡು ಆತೇ ಅಕಲಿಗೆ ಬಡವಿತ್ತಂಡು ಆತೇ ಬಡವಿತ್ತಂಡು ಅಂಚೆನೆ ಬೆನೊಂದಿತ್ತೇರು ಅಕಲು ಇತ್ತೆ ನಮ್ಮ ಉನ್ಪಿಲೆಕ ಕಕ್ಕೆದ ಉದೆತ್ತ ಎಲಿ ತಿನ್ಪಿನಲ್ಕ ತಿನ್ಪಿನತ್ತು ಅಕಲು ಆ ತಿನ್ನೊಂದಿತ್ತಿನ ಬಟ್ಟಲು ಬಣ್ಣ ರಡ್ಡು ಬಟ್ಟಲು ರಡ್ಡು ದಿನಕ್ಕಿಯ ಇತ್ತೆ ಅಕಲು ಒರಿ ಉಣೊಂದಿತ್ತಿನಂಚಿನ ನುಪ್ಪು. ಹಲೋ ಸರ್ ನಮಸ್ತೆ. ನಮಸ್ತೆ ಏನಣ್ಣ ಮಾತಾಡಲಿಲ್ಲ ಸ್ವಲ್ಪ ಕಾರ್ಯಕ್ರಮ ಮೀನುಗಾರಿಕೆ ಬಗ್ಗೆ ಎತ್ತಿನ ಬೆಂಗ್ರೆ ಪಲ್ಲೆ ಎತ್ತಿನ ಬಾರಿ ಚೌಕದ ಕಾರ್ಯಕ್ರಮನ ಕಡಲ್ದ ಉಡಾಳ್ದು ಇನಿ ನಮ್ಮ ಧಾನ್ಯ ಗೊತ್ತನೆ ಬ್ರಾಡಿ ಪಲ್ಲೆ ಮಾರಿ ಪಲ್ಲೆ ಅವು ಪ್ರತಿಯೊಂದು ಇನಿ ಮೀನುಗಾರಿಕೆ ಧಾನ್ಯ ಗೊತ್ತನೆ ನಮ್ಮ ಸ್ವೀಟ್ ಆತ
ಹಾ ನಮ್ಮ ಸ್ವೀಡ್ ಅದು ನಮ್ಮ ಇದೇ ಕಟ್ಟಲೇನು ಪೂರ ದತ್ತೊಂದು ಬೈತ ಅಂದು ಅನ್ನಕ್ಕೆ ಅಂದ್ ಅಂದು ಪಲ್ಲೆ ಪಲ್ಲೆ ಈ ರೇಟ್ಲ ಕಟ್ಟದ ದತ್ತಿನೇ ನಮ್ಮ ಈ ಪರಿಸ್ಥಿತಿ ಬರ ಕಾರಣ ನಮ್ಮಕ್ಲೆ ಬೇಟಾಗಿ ನಮ್ಮ ಸಾಧಿಸಿ ಮಕ್ಲೆ ಓಟ ಮನ್ಪಲೆ ಬೋಟ್ ಮನ್ಪಲೆ ಅವು ಮನ್ಪಲೆ ಇನಿ ಪೂರ ಚೈನಾದ ಇಂಜಿನ್ ಚೈನಾದ ಇಂಜಿನ್ ಐತ ಬಲಕ ನೆಟ್ ಕಣ್ಣು ಎತ್ತು ಅವು ಎತ್ತು ಒಂದು ಏರ್ಲ ವಿಮರ್ಶೆ ಮನ್ಪನೆ ಐತಿ ಬಕ್ಕ ಹೋಗುತ್ತಾನೆ ನಾ ಪ್ರತಿಯೊಂದು ಓಲ ಮನ್ಪುನ ಅಂಡ ಮೀನುಗಾರಿಕೆ ಅವಡು ಪ್ರತಿಯೊಂದು ಓಲ ಇರ್ನ ಅಲ್ವೇಗೆ ಕಲ್ಲು ಬಾಡ್ನ ಅವಡು ಪ್ರತಿಯೊಂದು ಕಲ್ಲು ಬಣ್ಣ ಹಿರಿಯಕ್ಲ ಅನುಭವ ಮಸ್ತ್ ಬೋಡ್ದಾನ ಅಂದಂದು ಹಿರಿಯಕ್ಲ ಅನುಭವ ಇದ್ದಿರಿ ನಮ್ಮ ಇಷ್ಟವನ್ನೆಲ್ಲ ಅಡಿಗೆ ಬತ್ತಿ ಎತ್ತಲು ಅಂದು ಅಂದು ನಮ್ಮ ಇನಿ ಸ್ಪೀಡ್ ಆತ ಸ್ಪೀಡ್ ಇಂಜಿನ್ ಆತಂದು ಐಕ್ ಇಂಜಿನ್ ಬಂದ್ ಬರೋಣ ಹಲೋ ಸ್ಪೀಡ್ ಇಂಜಿನ್ ಆದ ನಮ್ಮ ಸ್ಪೀಡ್ ಆತ ಶೋಭೇಂದ್ರ ಉತ್ತರ ಕೊರ್ಪೇರು ಪಲ್ಲೆ ಆರ್ ಪನ್ನೆ ಸರಿ ಉಂಡು ಯಾಂತ್ರಿಕತದಡೆಗೆ ಪೋಯಿನೆಟ್ ಹತ್ರ ಅದು ಅವಳು ಆರು ಎಕಡೆ ಪನ್ಲೆಕ್ಕ ಬುಲ್ಟ್ರಾಲ್ಡ್ ಕೋಡೆಂಟ್ ಬಂದುಕೊಂಡು ಐಟ್ ಇಲ್ಲಿಲ್ಲೆ ಮೀನ್ಲ ಸೈಪುಂಡು ಇಲ್ಲಿಲ್ಲೆ ಮೀನು ಅವು ಎತ್ತೋ ಕೆಜಿ ಆಪಿನ ಮೀನಿಲ್ಲ ಬಲ್ಕ್ ಆದವೇನು ವೇಸ್ಟ್ ಆದ್ಲ ಪೋಪುಂಡು ಒಂಜಿ ವೇಳೆ ಕಂತಿರಡಲ್ಲ ಅವೇನು ಫ್ಯಾಕ್ಟ್ರಿಗೆ ಕೊರ್ಪೆರು ಕಡಿಮೆ ರೇಟೆಡ್ ಚಲ್ಟ್ ಬಂದು ಅವು ಐಕ ಐಸಲಾ ಪಾಡುಜೇರು ನೆಟ್ಟೆ ಪರಿಸರ ಹಾಳು ಮಲ್ಪೇರು ಮುಂದಕ್ಕೆ ಕಟ್ಟುನಿಟ್ಟಾದ ಸರ್ಕಾರ ಆರು ಪಣ್ಣಿನ ಕಾಳಜಿ ಬಾರಿ ಎಡ್ಡೆ ಉಂಡುಕೆಂಡ ನಮ್ಮ ಯಾಪ ಪರಂಪರೆತ ಪದ್ಧತಿ ಗುಡಿಯತೆ ನಮ್ಮ ಹಿರಿಯರು ಮಲ್ತೊಂದಿತ್ತಿನಂಚಿನ ಪರಂಪರೆ ಅಕಲು ಆ ಕಡಲ್ನ ಒಂಜಿ ಆತು ಭಕ್ತಿ ತೂತಿನಕಲು ಸಮಬಾಳು ಆತು ದೇವರ ಲೆಕ್ಕ ತೂತಿನಕಲು ಕಡಲ್ದ ಆತು ಮಲ್ಲ ಅಕಲಿಗೆ ಪವಿತ್ರ ಓಲ ಇಜ್ಜಿ ಅಂಚಾದ ಅಕಲೆಗೆ ಆ ಪರಂಪರೆ ಬುಡ್ದು ಪೋನಾಗ ಇನಿ ಎಷ್ಟೋ ಜನಕ್ಕೂ ದಿಂಜ ಬೇಜಾರಾಪುಂಡು ದಯಪಂಡ ಇನಿ ಅವು ಒಂಜಿ ರೀತಿ ಎಂಜಿನಾತನೊಂದು ಕೇಂಡ ತಿಕ್ಕಿನ ಕುಲ್ಪೋದು ಮೀನು ಬತ್ತು ನಂಚಿನ ಪರಿಸ್ಥಿತಿ ಇನಿ ಬತ್ತು ಬೋತುನು ಅಪಗ ಅಂಚತ್ತು ಅಪಗ ಕಡಲ್ದ ಬರಿಟ್ಟೆ ಇತ್ತಿನಂಚಿನ ಮೊಗವೀರ ಜನಾಂಗದ ಕಲೆಗೆ ಮಾತ್ರ ಅವು ಸೀಮಿತ ಆದ ಪತೊಂದಿತ್ತೀರಿ ಇನ್ನಿತ್ತ ಯಾಂತ್ರೀಕೃತ ಬೋಟುಲ್ ಪೂರ ಬತ್ತಿ ಬೊಕ್ಕ ಮಿಷಿನ್ ಬೋಟುಲ್ ಬತ್ತಿ ಬೊಕ್ಕ ಅಲ್ಪ ಬಂದಾರಡು ಮಲ್ಪೆಡು ಪೋತ್ತುಂಡ ಕುಡ್ಡಾಡು ಪೋಟ್ ತುಂಡುಂದಂಡ ಆಯ್ತ ಒಂಜಿ ಎಂಚಿನ ಮಲ್ಲ ಉಂದೆ ತೋಜುಂಡು ಎಂಚಿನ ವಿಚಿತ್ರ ನಂಕ ಒಂಜಿ ಪ್ರಪಂಚನೇ ತೋಜುಂಡು ಆಂಡ ಐಟ್ ಏರಾ ಬೆನ್ಪಿನಿ ಏರಾ ಕಾಸ್ಮಲ್ಪುರ ಅಂಚಿನ ಪರಿಸ್ಥಿತಿ ಇನಿ ಬೈದ್ ಐಕ್ ಬೋಡಾದ ಅರೆಗೆ ಆ ಪರಂಪರೆಯನ್ನು ಮುರಿದು ಪೋಯಿ ನೆಟ್ಟ ಹತ್ರ ನಂಗೆ ತೊಂದರೆ ಆತಂಡು ಆ ಬೇಜಾರನ್ನ ಪಣ ಹೊಂದಿತ್ತೆ ಸರಿ ಅರ್ಪಣ ಲೆಕ್ಕನೆ ನಮ್ಮ ಪರಂಪರೆ ಇಟ್ಟು ಸಮುದ್ರ ಪೂಜೆದಾನೆ ದುಂಬು ಮೀನುಗಾರಿಕೆ ಚಾಲ ಆತೀನಿ ಹಲೋ ಹಲೋ ನಮಸ್ತೆ ಪಲ್ಲೆ ಹಲೋ ಪಲ್ಲೆ ಅಣ್ಣ ಏನು ಪಲ್ಲೆ ಶೋಭೇಂದ್ರ ಸಚಿತ್ಲು ನಮಸ್ತೆ ಅಣ್ಣ ಏನ ಬೋದಾರೆ ಸುನೇತ್ರ ಹೊಸಪೇಟು ಪಲ್ಲೆ ಶೋಭೇಂದ್ರ ಸಸಿತ್ಲು ನಮಸ್ತೆ ಕ್ಲಾಸ್ಮೇಟ್ ಯಾರ್ನಿ ಸುನೇತ್ರ ಹೊಸಪೇಟು ಕೇನುಂಡು ಪಲ್ಲೆ ಸರ್ ಯಾನ್ ಕಂಪನಿ ಪುನಗ ಮೀನುಗೋರ್ದು ಕಾಲೇಜ್ ಟ್ರಿಪ್ ಓದಿನುಂಡು ತುಲೆ ಆ ಟೈಮ್ ಐಸಿತ್ತು ಜಿ ಅಂದ್ ನಮ್ಮ ಆ ಹಿರಿಯರ್ನಕಲ್ಲ ಹಲೋ ಗುಜ್ಜಿ ಪಾಡ್ದು ಏತು ಬೋಡಾದ ಮೀನ್ ಇರ್ತದೆ ಐದು ಬಕ್ಕ ಮನ್ನನಿಗ ಮೀನ್ ಇದು ಮಲ್ಲೇರು ಆತ ಟೆಕ್ನಿಕ್ ನಮ್ದು ತಿಂತು ನಮ್ಮ ಹಿರಿಯರ್ನಕಲ್ಲ ಅವೇ ಬಂದ ಸರಿ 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 ಸ್ವಲ್ಪ ಸೊಲ್ಮೇಲೆ ಅವೇ